ಎಂಕ್ಲೆಗ್ ಆಲ್ಮೋಸ್ಟ್ ಅಡಿಗೆ ಮಾತಲ್ಲ ಬರ್ಕೊಂಡು ನಮ್ಮ ದುಂಬೂರು ದಿಂಚಲ ಸೆಲ್ಫ್ ಅದು ಬೆನೊಂದಿತ್ತಿನ ಕಾರಣ ನಮ್ಮ ಅದು ನಮ್ಮ ಇತ್ತೆ ಅಡಿಗೆ ಕೊನೆ ಬರ್ರೆ ನಮಕ್ ಅವಕಾಶ ಇಚ್ಚಿ ಅವಕಾಶದ ಕೊರತೆ ಉಂಟು ಎಂಕ್ಲೆಗೆ ನಮ್ಮ ಕುಟ್ಟಿ ಪುಡಿ ಮಾಡಿದ ಚಾದ ಪುಡಿ ನಾನು ಗುಜು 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 ಆವಡು ಗುಜು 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 ಆವಡು ಐದು ಬಕ್ಕ ಇಂಚನೆ ಪೀಂಟಾದ ಕೂಡ ಫ್ರಿಡ್ಜ್ ಹಿಡಿದಿಪ್ಪಿ ಎಂಗೆ ಪ್ರಪೋಸ್ ಮಾಡ್ತಾವನಲ್ಲೇ ಪೋರ್ವೇಕ್ ಗಾಯ್ಸ್ ಹೆಂಗ ಚಾನಲ್ ಅಗಾಡಿ ಡೈರೆಕ್ಷನ್ ಕೊಡ್ದು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮತ್ತೆ ಲೆಂಚೊಲ್ಲರು ಯಾನು ಸೌಖ್ಯ ಅನಿಕುಲ ಸೌಖ್ಯ ಎನ್ನುವೆ ಮೂಲೊಂದು ಜನ ಚಾ ಮಲ್ಪರೆ ಬಿದ್ದಿರ್ದಿರು ಚಾಯ್ ಚಾಯ್ ಹಾಯ್ ಹಾಯ್ ಪಲ್ಲೆ ಎಂಬೆರೆ ನಾ ಚಾ ಮಲ್ಪುನ ಫಸ್ಟ್ ಟೈಮ್ ಇಚ್ಚಪ್ಪ ನಮ್ಮ ದುಂಬೆ ಮಲ್ದ ನಮ್ಮ ಚಾ ಮಲ್ತು ಅಂತ ಇನ್ನೊಂದು ಸ್ಪೆಷಲ್ ಆದ ಮಲ್ಪುಗ ಅಂದು ಅಮ್ಮ ಇಜ್ಜೇರಿ ಅತ್ತಿಗೆ ಇಜ್ಜೇರಿ ಪಕ್ಕ ಚೈತು ಅಂಚಾಸಿ ಔಟ್ ಆಫ್ ಸರ್ವಿಸ್ ಬಂದ ಬಂಡ್ರೆ ದಾದ ನಿಂಕಲ್ ಅಂಚಾದಿ ನೆಂಚಿ ಚಾ ಮಲ್ಪು ನಂಜಿ ಭಾಗ್ಯ ಬೈದಂಗೆ ಅಂಚ ಇದಕ್ಕೆ ಕ್ವಶನ್ ಚಾ ಮಲ್ಪರೆ ದಾದ ಮದ ಐಟಮ್ಸ್ ಬೋರ್ಡ್ ಚಾ ಮಲ್ಪರೆ ಸುರುಮುಕ್ಕು ನೀರು ಬೋರ್ಡ್ ನಮ್ಗೆ ఒక గ్యాస్ బోర్డు పాత్ర బోర్డు పాత్ర కాళ్ళు ఇత్తనే నీరు బోర్డే అతను నీరు ఇత్తనే మాత్ర చాలా పెరిగిదాడున్నామా ఫస్ట్ తోపు ఐబొక్క నీరు ఐబొక్క ಗ್ಯಾಸ್ ಗ್ಯಾಸ್ ಇತ್ತ ಪೂರ್ಣಮ ಹೊತ್ತಾದು ರೆಡಿ ಮಲ್ದಾತುಂಡು ಇತ್ತ ನೀರು ಚೂರು ಬೆಚ್ಚಾವಡು ಅಪ್ಪಗ ನಮ್ಮ ಇಕ್ಕೊಂದು ಸಕ್ಕರೆ ಪಾಡೈತೆ ಸುರುಕು ಸಕ್ಕರೆ ಪಾಡನ ಎಣ್ಣೆ ನಿಕ್ಲು ಪ್ರಶ್ನೆ ಬೆರಜಿ ಆ ಮಂತಿರನೇ ಛಾಯ ನಿಕ್ಕಲ್ಲ ಬೇರೆ ರೀತಿ ಉಪ್ಪು ನಮ್ಮ ದಾಯ ನಂಡ ಫಸ್ಟ್ಗೆ ಸಕ್ಕರೆ ಪಾಡ್ನು ದಾಯ ಪಾಡು ಸಕ್ಕರೆ ಕರೆಕ್ಟ್ ಅದು ಕಲರ್ ಅದು ಪನ್ಬಿಡೋ ರೀತಿಗೆ ಪಾಡ್ನು ಓಕೆ ಅಪ್ಪಗೆ ಆಜಿ ಜನಕ್ಕೆ ಚಾ ದೀತೆ ಜನಕ ಯಾನು ಈ ಪೊಪ್ಪ ಬೊಕ್ಕ ಅವು ಇತ್ತದೆ ಅವು ಆಯ್ತಾ ಹೆಂಗ ಟೆಕ್ನಿಕ್ ಬಗ ಆಜಿ ಜನ ಆಜಿ ಚಾತಲೆ ಐಟ್ ರಟ್ಟು ಕಾಫಿ ಆಯ್ರಪ್ಪು ಬಗ ವೈಕ್ ಆಜಿಕ್ ಯಾನು ಆಜಿ ಸ್ಪೂನು ಸಕ್ಕರೆ ಮಾಡುವ ಯಾನು ತೇಪಂಡ ಕರೆಕ್ಟ್ ಆದಿ ಆಜಿ ಜನಕ್ಕೆ ಆಜಿ ಸ್ಪೂನು ಸಕ್ಕರೆ ಬೋರ್ಡ್ ಹಾಕೊಂಡು ಸೊ ಅಡಿ ನಾವು ಬೆಚ್ಚಾವಡು ಫುಲ್ಲು ಬೆಚ್ಚಾವಡು ಬೊಕ್ಕ ಬೆಚ್ಚಾಯಿ ಬೊಕ್ಕ ನಮಕ್ ಕಾಫಿ ಬೋರ್ಡ್ ನೀರು ಜನಕ್ಕೆ 2 ಜನ కదా 2 ಜನಕ್ಕೆ ಕಾಫಿ ಎಕ್ಸ್ಟ್ರಾ ಲೋಟೆಡ್ ಪಾಡ್ದು ದೀಪು ದಟ್ ಈಸ್ ಮೈ ಸ್ಟೈಲ್ ಅವು ನಮ್ಮ ಒಂದು ಪಾಟೆಡ್ ಪಾಡ್ದು ದೀಪ ಗೊತ್ತಾನ ಕಾಫಿ ಪುಡಿ ನಿಕ್ಕೆ ಪಾಡ್ದು ದೀಪು ಅದಕ್ಕ ಬೆಚ್ಚ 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 ನೀರು ಮೈಪುಂಡು ಪೇರು ಬೊಕ್ಕ ಕೂಟು ಪೇರು ಕೂಟದಲ್ಲ ದೇವಳಿ ನಾವನ್ನ ಅಪರೂಪಕರ ಬರ್ಪಿನತ ಅಡಿಗೆದ ಕೊನೆಗೆ ಸೋಚು ಕನ್ಫ್ಯೂಷನ್ ಒಪ್ಕೊಂಡು ನಾನು ತುಂಬ ಮಾತು ಇತ್ತೊಂದಿನಿ ಮೂರು ಅಂಚಾದ ಇಂಕ್ಲೆಗ ಅಭ್ಯಾಸ ಅಂಚ ಇತ್ತ ಕಾಫಿ ಪುಡಿ ದೀಪನ ಪ್ಲೇಸ್ ಚೇಂಜ್ ಆಗ್ತದೆ ಇವಾಗ ಕಾಫಿ ಪುಡಿ ರೈಟ್ ಸೈಡ್ ಅತ್ತೆ ಒಂಜಿ ಜನಕ್ಕೆ ಒಂಜಿ ಮಿನಿಮಮ್ ಈತ್ ಬೋರ್ಡ್ ಹಾಕೊಂಡು ಒಂಜಿ ಈತ್ ಬೋರ್ಡ್ 2 ಜನ ಅನ್ನಗ 2 ಜನಕ್ಕೆ ಒಂಜಿ ಈತ್ ಬೋರ್ಡ್ ಹಾಕೊಂಡು 2 ಸ್ಪೂನು ಕಾಫಿದ ಪುಡಿ ಪಾಡಗ ಸ್ಪೆಷಲ್ ಆದ ಮನ್ಕ ಸ್ಪೆಷಲ್ ಈ ರಾಜ್ ದೊಡ್ಡದಿನ ನಮ್ಮ ಪುನಾಲಟ ಅಜ್ಜ ಬರ್ಪೆ ಆಗ್ತೈತೆ ಐಟ್ ಮಾಮಾಗ ಶುಗರ್ ಲೆಸ್ ಆಯ್ತಾ ಮಲ್ಲೆಚ್ಚ ಆ ಬರ್ಪುಚಾರ ಶುಗರ್ ಪಾರ್ನ ಬರ್ಪುಚಾರ ಬೇಡ ದಿಯೋಲ್ಲ ಅದಕ್ಕೆ ನಾವು ಮಂಡೇಡಿ ಇಚ್ಚಾನು ಶುಗರ್ ಲೆಸ್ ದ ಮಂಡೇಡಿ ಇಚ್ಚಾನು പേര് ഓളുണ്ട ഫ്രിഡ്ജ് ഉണ്ട് പേര് നമ്മുടെ 2 ಒಂತೆ ಉಂಡು ರೆಡಿ ಬೊಕ್ಕ ಒಂತೆ ಮೂಲು ಬೊಕ್ಕ 2 ಬೋರ್ಡ್ ಅವು ಒಂಜಿ ಜಾಸ್ತಿ ಬೋರ್ಡ್ ಅವು ನಮ್ಮ ಒಂಜಿ ಲಾಟ ಬೋಟ್ ಫ್ರಿಡ್ಜ್ ಸಿಂಪಲ್ ಅದು ಲಾಟ ಬೋಟ್ ಫ್ರಿಡ್ಜ್ ಇದು ಕಾಫಿಗೆ ಸರಿ ಕಾಫಿ ದಾಖಲೆಗೆ ಮೈಪುಗ ಯಾವಂದು ಬೊಕ್ಕ ಬಾಡಿಗೆ ಲಾಸ್ಟ್ ಯಾ ಇಜ್ಜಿಂದ
ಬೇತಿದ ಹಾಗೆ ಪುರ ಮಲ್ಪೆನೆ ಬರ್ಕೊಂಡು ಎಂಕ್ಲೆಗ್ ಆಲ್ಮೋಸ್ಟ್ ಅಡಿಗೆ ಮಾತಲ್ಲ ಬರ್ಕೊಂಡು ನಮ್ಮ ದುಂಬುರ್ದಿಂಚಲ ಸೆಲ್ಫ್ ಅದು ಬೇನೊಂದಿತ್ತಿನ ಕಾರಣ ನಮಕ್ ಮಾತಾಡಿತಿದ್ದಲ್ಲ ಅಡಿಗೆ ಮಲ್ಪರ ಗೊತ್ತುಂಡು ಅಂಚ ಅದು ನಮ್ಮ ಇತ್ತೆ ಅಡಿಗೆ ಕೊನೆ ಬರ್ರೆ ನಮಕ್ ಅವಕಾಶ ಇಜ್ಜಿ ಅವಕಾಶದ ಕೊರತೆ ಉಂಟು ಎಂಕ್ಲೆಗ್ ಟೈಮಲ್ಲ ಇಜ್ಜಿ ಡಬಲ್ ಹ್ಯಾಂಡ್ ಇಂದಿನ ಬುಡೋಡು ನಿಕ್ಲೇನೆ ಏನು ಮುಚ್ಚಿನ ನಮಕ್ಕೊಂದು ಬೇಗ ಕೊದಿಯೋಡು ಅದಕ್ಕೋಸ್ಕರ ನಮ್ಮ ಮುಚ್ಚಿಗ ಅಂಚ ಬೊಕ್ಕ ಇನ್ನಿತ್ತೊಂಜಿ ಸ್ಪೆಷಲ್ ಲಾಗ್ ನಮ್ಮ ಚಾ ಮಲ್ಪನ ಲಾಗ್ ಅದು ಬೇದಾಲ ವಿಷಯ ಪಂಡ್ರೆ ಬೇತದ ಅದೇ ಬೇದಾದ ನಮಗೊಂದಮ್ಮನುಂಡು ಇನಿ ಒಂಜಿ ತಮ್ಮನುಂಡು ಬಯ್ಯಾಗ ಒಂಜಿ ಆ್ಯಕ್ಚುಲಿ ಅವು ಎಂಕ್ಲೆಗ್ ತಮ್ಮನ ಮಧ್ಯಾಹ್ನ ಬೋಡಿತ್ತಂದ್ರೆ ಅವು ಒಂಚಿ ಕರೆಕ್ಟ್ ಎಂಚಿನ ಅಂದೆ ಗೊತ್ತಾತಶಿ ಡಿಸೈಡ್ ಕರೆಕ್ಟ್ ಆದಿಚ್ಚ ನಂಚ ಮಾತ್ರ ಐಟಮ್ ಪೂರ ರೆಡಿ ಆತನಿಗೆ ಅವಳು ಇದೇ ಪಂಡ ಅಮ್ಮ ಪಂತೇರಿ ಅಮ್ಮ ಪಂಡದ ಅಮ್ಮಗೆ ದಾದಂದೆ ಕರೆಕ್ಟ್ ಗೊತ್ತಿಜಿ ಅಕ್ಲು ಆಂಡ ಬರ್ಪೆ ಅಂದ ಪಂಡದಿತ್ತೇರಿಗೆ ಅಮ್ಮ ಅಕ್ಕಲು ಮಲ್ತು ರೆಡಿ ಆಯ್ತು ನಂಚ ಬೈಯಾಗ ಹೋಗಂದಲ್ಲ ಅಮ್ಮನ ಅಕ್ಕಲಿ ತಡೆ ಹೋದ್ ನನ್ನ ಬರೋಡಾತಿ ಬತ್ತಿಯೊಟ್ಟಿಗೆ ಎಂಕ್ಲು ಪಾಯರೆ ತೂಕ ಚಾ ಬೆಚ್ಚ ಒಂದು ಬತ್ತನ ನೀರು ತೂಕ ಅಮ್ಮ ಕುಂಟು ಬೋಡು ಕುಂಟಿತ್ತಂಡ ಆ ಎಡ್ಡೆ ಇಜಿಂದ ಕಾಯಿ ಪೂರ ಬೆಚ್ಚ ಬೆಚ್ಚ ಹಾಕಿ ಚಾನ್ಸಸ್ ಉಂಟು ಕೈಲ ಬೆಚ್ಚಾಪುಲು ಮುಖ ಪಾಡ್ತದ ಬೆಚ್ಚ ನಮ್ಮ ಬೆಚ್ಚ ಎಡ್ಡೆ ಕೊದಿಯೋ ಒಂದು ಬರ್ತದೆ ಅವಾಗ ಎಡ್ಡೆ ಕೊದಿಯೋ ಒಂದು ಬಂದಾಗ ನಮ್ಮ ಈ 2 ಲೋಟೆ ಅಂದಾಜಿಗೆ ಮೈತು 2 ಲೋಟೆಗೆ ಮೈತು ಲೋಟೆಲ್ಲ ಹಂಚಿ ಅದು ಇಲ್ಲಿ ಯಾಕಂದ್ರೆ ಆ ಸೈಡ್ ಉಂಟಲ್ಲ ತಿಳ್ಕೈದು ವಾಯ್ಸ್ ಕೊಂಡಾವೆ ಏನಪ್ಪ ದಾದ ನೀರತ್ತ ಇಲ್ಲಿ ಪಾಯಿಂಟ್ ಒಂಜಿ పేరు ಹಾಕಿ పేరు బొక్కల పాడొచ్చు బొక్కల పాడొచ్చు ಕಾಫಿ ಇಸ್ ರೆಡಿ ಕಾಫಿ ರೆಡಿ ನಮ್ಮ ಅಪ್ಪ ಕಾಫಿ ಬಂದಿತ್ತೆ ಎಡ್ಡೆ ಮುಚ್ಚಲ್ಲ ಮುಚ್ಚೋ ಅಪ್ಪಗೊಂತ ಬೆಚ್ಚಾಗಿ ಇಟ್ಟೆ ಬೆಯ್ಯುಂಡು ಗೊತ್ತಾಂಡ ಬೆಚ್ಚಗೆ ಅಡೆಗೆ ಬೆಯ್ಯುಂಡು ಇತ್ತೆ ನಮ್ಮ ನೆಕ್ಸ್ಟ್ ನೇಕ್ ಚಾದ ಪೊಡಿ ಮಾಡೋದು ಗೊತ್ತಾಂಡ ದಿಸ್ ಇಸ್ ದ ಚಾದ ಪೊಡಿ ನಮ್ಮ ಕುಟ್ಟಿ ಪುಡಿ ಮಾಡಿದ ಚಾದ ಪುಡಿ ಕುಟ್ಟಿ ಪುಡಿ ಮಾಡಿದ್ದವರು ನಾವು ಇಲ್ಲಿ ಖಾಲಿ ಪ್ಯಾಕೆಟಿನ ಇದಕ್ಕೆ ಹಾಕಿದ್ದು ಅಷ್ಟೇ ಕೊಂಚ ಚಾತ ಪೊಡಿ 4 ಜನದ ಚಾತ ಪೊಡಿ ಉಂಟು ಅಪ್ಪಾಗ ನಮ್ಮಂಜಿ ಚಾತ ನಿಂಜ ಸ್ಟ್ರಾಂಗ್ ಬರ್ಚೆ ಸೊ ನಮ್ಮಂಜಿ ಮೂಜರೆ ಚಮಚ ಪಾಡಗ ಒಂಜಿ 2 ಮೂಜರೆ ಅಂದಾಜಿ ಆಡಿಯ ನಾನು ಎಡ್ಡೆ ಗುಜು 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 ಆವಡು ಗುಜು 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 ಆವಡು ಐದು ಪಕ್ಕ ನಮ್ಮ ಐಕ್ ಡೈರೆಕ್ಟ್ ಪೇರು ಮೈತನ ಚೂರು ಟೇಸ್ಟ್ ಉಪ್ಪು ಅವಳ ಚೂರು ಪೇರದೊಟ್ಟಿಗೆ ಬಾವ ಗುಜ್ಜು ಗುಜ್ಜು ಆಂಡ ನೀನು ಕಟ್ ಮಾಡ್ತಾರೆ ನಮ್ಮ ಕತ್ತೇರಿ ಉಂಟು ಕತ್ತೇರಿ ಬೊಕ ಚೈತ್ರ ವಿಶೇಷ ಮಾತ ವಿಶೇಷದ ಅಲರ್ಜಿ ಚೈತ್ರಗ್ ಬಾರಿ ಎಡ್ಡೆ ಆತಂದ ಒಂದೊಂದು 2 ವಾರ ರಜೆ ತೆಗೆದು ಎಕ್ಸಾಮ್ ಆದ ರಜೆ ತಿಕ್ಕಿನ ಓದ್ತನೇ ಚಲಿತೆ ಇಲ್ಲಡೆ ಜಾಲಿ ಫುಲ್ ಜಾಲಿ ಎಂಕ್ಲೆಗ್ ಮಾತ್ರ ನಾನು 2 ತಿಂಗಳು ಜಾಲಿ ಉಂಡು ರಜೆನಿ ವರ್ಕ್ ಇಚ್ಚಿ 2 ತಿಂಗಳು ನಾನು ವರ್ಕ್ ಇಚ್ಚಿ ಇಟ್ಸ್ ವೆರಿ ಬ್ಯಾಡ್ ಕಂಡೀಷನ್ ಹುಷಾರಿಚ್ಚಿ ಶೀತ ಕೆಮ್ಮ ಜ್ವರ ಅಂಚ ಮಾತ ಮುಂದು ಇಂಚ ಪೇರು ಪಾಡುನು ಶುಟ್ಟಿ ಯಾವ ಒಂದು ಹಾಕೊಂಡು ಎಕ್ಲ ಚೂರು ಪೇರು ಕಮ್ಮಿ ಆಗಿತ್ತಂದ ಚೂರು ಪೇರು ಪಾಡಿಗೆ ಬಟ್ ಆಲ್ಮೋಸ್ಟ್ ಉಂಡು ಯಾವ ಒಂದು ಹಾಕೊಂಡು ಕಾಫಿ ರೆಡಿ ಬೇರೆ ಯಾವ
ಒಂಚೂರು ಜಾಸ್ತಿ ಮಾಡಿ ಸ್ಪೆಷಲ್ ಚಹಾ ಹಾಕಿ ಇಡಬೇಕು ಇಂಚನೆ ಪೀಂಟಾದ ಕೂಡ ಫ್ರಿಜ್ ಹಿಡಿದಿಪ್ಪಿ ಬೊಕ ನಮ್ಮ ಫ್ರಿಜ್ ಹಿಡ್ತುಲೆ ಕೆಲವು ಐಟಮ್ ಮಾತ ಉಂಡು ಓಲ ಮಲ್ಲ ಯೂಸ್ ದತ್ತೆ ಕಾಫಿ ರೆಡಿ ಆಗ್ತದೆ ಈಗ ಕಾಫಿನ ಅರಿಪೋಡು ನಮ್ಮ ಅವು ಬೆಚ್ಚಾದ್ಮೇಲೆ ಕಾಫಿ ಅರಿತದೆ ಕಾಫಿನ ಅಲಸಾದ್ ಬಿಡ್ಲಿ ಅಲಸಾದು ಅರಿಪೋಡು ಇದೊಂದು ಲೋಟ ಒಂದು ರೌಂಡ್ ಹಾಕುಗ ಆಹಾ ಬೆಸ್ಟ್ ಕಾಫಿ ಆತ ನಂತೆ ಬೆಸ್ಟ್ ಕಾಫಿ ಇನ್ ದ ವರ್ಲ್ಡ್ ಎಲ್ಲಿ ಅನ್ಪ್ಲಿ ಗ್ಯಾಸ್ ಇಂಚಿ ಆಫ್ ಬೋರ್ಡು ಒಂಚಿ ಬನ್ನಿ ಇಂಚಿ ಬನ್ನಿ ಅಂಚಿಗೆ ಮಂಗಾಲ ಯಾರು ಎಲ್ಲಿ ಬಂದ್ರು ಇಂಚಿಗೆ ಅಂಡಿ ಇಂಚಿಗತ್ತು ಮನ್ಪೆರ ಇಂಚಿಗೆ ಎಲ್ಲ ಮಂದು ಬನ್ನಿ ಅಂಚ ಇಂಚಿಗೆ ಮಂತೊಂದು ಬತ್ತೇನು ಹೋಗದೆ ಓ ಆಯ್ಜಿ ಗಾಯ್ಸ್ ಹೆಂಗ ಚಾರು ಲಗಾಡಿ ಬಿಡ್ತಾವೆ ಡೈರೆಕ್ಷನ್ ಕೊಡ್ದು ಡೈರೆಕ್ಷನ್ ಆಯ್ಜಿ ಐಕೆ ಬಂದ್ಮೇಲೆ ನಮ್ಮದಿಂಜ ಡೈರೆಕ್ಷನ್ ತಂದ್ರೆ ಬಲ್ಲಿ ನಮ್ಮ ಮಾತಿಗೆ ಮನ್ಪು ಆಲಿ ಯಾವ ಗೊತ್ತಿಲ್ಲತ್ತೆ ಅಂಚ ಕಾಫಿ ರೆಡಿ ಆಂಡಿ ಕಾಫಿ ನಮ್ಮ ಅರಿಪೊಡು ಬಾಕಿ ಕಾಫಿ ಅರಿಪೊಡು ಚೂರು ಕಡ್ಲೋಟೆ ಚೂರು ಜಾಸ್ತಿ ಆದಿಪ್ಪು ದಯೆಯನ್ನು ಪಂಡ ಪೇರು ಕೊಟ್ಟಿ ಆತ ಹಾಂ ಅರಿಪೆ ಉಂಡ ಎಸ್ ಮುಳ್ಳುಂಡರಿಪೆ ಒಂದು ರೆಡಿ ಅಂಚೆ ನಮಗೆ ಕಾಫಿ ಆಂಡಿ ನನ್ನ ಚಾಯ ಅರಿಪೊಡು ಚಾಯ್ ರೆಡಿ ಬಾರಿ ಕಡಕ್ ಚಾಯ್ ಆತನ ಆಪುಂಡು ಕೆಂಪು ಕಡಕ್ ಆತನ ಚೀಪೆದ ತೋಡಾಪುಂಡು ಒಂಜಿ ರೌಂಡ್ ಲೇಪುಂಡ 2 ಟೀ ರೆಡಿ ಒಕ್ಕವರಿ ನೇನೆ ನಮ್ಮ ಫ್ಲಾಸ್ಕ್ ಪಾಡ್ದು ದೀಕ ಅಮ್ಮ ಅತ್ತಿಗೆ నేర్తే చూడలేదు పోయి ఇక్కడ చూడలేదు ఏజెంట్ పాడు గిడ్డాతు ఓ దాదా గుప్పు తిండి ಪರಕ್ಕದೆ ಕರಕುವಂತೆ ಪಾಡಿದೆ ಪೂರಿಕುಗೊಂತೆ ಈ ಕಥ ಇಲ್ಲೆಲ್ಲ ಒಟ್ಟಿಟ್ಟು ಪೂರಿಕುಗೊಂತೆ ಯಾವ ಯಾವಜ ಬೊಕ್ಕ ಸುರುಕುನ ಅಡಿಗೆದಾಕಲ ಮೇನ್ ಬೇಲೆ ಇಂಚಿನ ಪಂಡ ಮೇನ್ ಬೇಲೆ ಇಂಚಿನ ಆಯಿನೊಟ್ಟಿಗೆ ಕ್ಲೀನ್ ಮಾಡ್ಕೊಡು ಸುರು ರಾಸಿ ಅಡಿಗೆ ಒಂದು ಗೋಪಿನತ್ತು ಗೊತ್ತಾಗತ್ತೆ ಕಲ್ಪ್ಲೆ ಯಾವಪ್ಪಲ್ಲ ನಮ್ಮ ಅಡಿಗೆದ ನಮ್ಮ ಅಂದಿರಂಜಿ ಗ್ಯಾಸ್ ಅದು ಓಲ ఆయన క్లీన్ ಮಾಡ್ಕೊಂಡು ಬೆಚ್ಚೊಕ್ಕಲು ಜಾಗ್ರತೆ ಅನ್ಬೋದು ಆ ಪುಂಡಿ ಪುಂಡಿ ಇತರ ಪುಂಡಿ ತಿನ್ಕ ಫುಂಡಿ ಹಾ ಮಾಮ ಕೊಂತ ಕೊರ್ಲ ಪುಂಡಿ ಲಗಸಿಲ್ಲ ಒಂದ ಆವು ಮಾಮಗು ತೋಕ ಟೇಸ್ಟ್ ಅಮ್ಮಗ ಅಂಚ ನಮ್ಮ ಚಾ ಅಂಜಿ ಅನ ಪರ್ಪಿನ ಮುಖ ಕಾಂಡದ ಪುಂಡಿ ಮುಖ ಕೋಡೆ ಎಂಕ್ಲು ಫಿಶಿಂಗ್ ಪೋದಿತ್ತ ಅಂಚೊಂಜಿ ರಡ್ಡ ತೇಡ ತಿಕ್ಕದನು ತೇಡದ ಪುಲಿ ಮುಂಚಿಂಡು ತೇಡದ ಪುಲಿ ಮುಂಚಿ ಮಧ್ಯಾಹ್ನ ಅಂತ ಖಾಲಿ ಆತನು
ಇತ್ತಂತೆ ಉಂಡು ಹೌದಾನೆ ಬೈಜಿ 4 ಗಂಟೆ ಆಡಲ್ಲ ನಮ್ಮನೆದ ಭಯಕ್ಕೆ ಅಪ್ಪಗೆ ನಮ್ಮಂಜಿ ತೇಡದ ಪುಲಿ ಮುಂಜಿ ದೊಟ್ಟಿಗೆ ಚಾಪರ್ಕ ಭಯಕ್ಕೆ ಪೋಯಿನಕ್ಲು ಬತ್ತೆರು ಪೂರ್ವಿಕಲ ಬೈದೆ ಅಮ್ಮಲ ಬತ್ತೆರು ಏ ಚಂಡಿ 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 ಪೂರ್ವಿಕ್ ಚಂಡಿ ಹಾಯ್ ಪೂರ್ವಿಕ್ ಓಣೆ ಚಂಡಿ ಅಂಡ ಅಡ್ಡಾಡಿ ಎಂಕ್ಲೆ ಕೊಂಚ ತೇಡೆ ಪುಲಿ ಮುಂಚಿ ರೆಡಿ ಆತನು ಮೆಮೂಲು ತೇಡದ ಪುಲಿ ಮುಂಚಿಲ ಪೊಂಡಿಲ ಕಂಡು ತಿಂದಲ್ಲ ಕಂಡು ತಿಂದೋಳು ಇದಕ್ಕೆ ಸಪ್ಪೆ ಚಹಾ ಮಾತ್ರ ದೀರ ಮರತ್ತನು ಸಾದೀತ ದೂರ ಏನು ಮೇ ಪೂರಿಕ್ ಪೂರಿಕ್ ದೂರ ಬೈನಿ ಓ ಪೂರಿಕ್ ಹೆಂಗೆ ಪ್ರಪೋಸ್ ಮಾಡ್ತಂದ್ರಲ್ಲ ಪೂರ್ವಿಕ್ ಐ ಲವ್ ಯುಗೆ ಥ್ಯಾಂಕ್ ಯು ಐ ಲವ್ ಯು ಟು ಓಕೆ ಗಾಯ್ಸ್ ನಮ್ಮಂಚೊಂಜಿ ಚಾ ಅಂಡ್ ತೇಟದ ಗಜಿಪುಡು ಪುಂಡಿದಿಂದ ಅಂಚ ನಮಕ್ ನನ್ನ ಒಂಜಿ ಸಮ್ಮನಗ ಪಾಯರಂಡು ಒಂಜಿ ಇಲ್ಲಿಯ ಮಟ್ಟದ ಸಮ್ಮನ ಕುರಿಯ ಎನ್ನ ಅಜ್ಜಿಲ್ಲಡೆ ಎನ್ನ ಅಮ್ಮನ ಇಲ್ಲಡೆ ತೂಕ ಲಾಗ್ ಮಲ್ಪೆರಂಡ ಲಾಗ್ ಮಲ್ಪ ಬಟ್ ಕತ್ತಲೆ ಅಂಡ ಲಾಗ್ ಅದು ಕರೆಕ್ಟ್ ತೋಚಂದು ಬಟ್ ತೂಕ ಟ್ರೈ ಮಲ್ಪೆ ಬೊಕ್ಕ ದಾಲ ವಿಶೇಷ ಅಜ್ಜಿ ಬೊಕ್ಕ ನಮ್ಮ ರಿಪೇರಿ ಕೊರ್ನಂಚಿನ ಕ್ಯಾಮ್ರಾಲ ನಮ್ಮ ಕೈಕ್ ಬೈದನು ಕಾಡೆತ್ತು ಮುರಾಣಿ ಕಣ ಇದೆ ಎಂಚ ರೆಡಿ ಆತಂಡು ಖರ್ಚಿ ನಮಕ್ ಐಕ್ ಬತ್ತದು 12,800 ರೂಪಾಯಿ ಮುಟ್ಟ ಚಿಲ್ಲರೆ ಖರ್ಚಾಂಡ ಐಕ್ ಆಯ್ತಂಜಿ ಸೆನ್ಸಾರ್ ಯೂನಿಟ್ ಒಂದು ಅದನ್ನು ಪೋದಿತ್ತರಿಗೆ ಅವರು ಪಾಡ್ಯರು ರೀ ಅಂಚ ನನಲ 16,000 ಖರ್ಚು ಮಂತದಲ್ಲ ಧೈರ್ಯ ಅಂದತ್ತು 3 ತಿಂಗಳು ಮಾತ್ರ ಅಕ್ಲ ವ್ಯಾರಂಟಿ ಕೊಡ್ತೀರು 3 ತಿಂಗಳು ಆಯ್ ಬೊಕ್ಕ ವ್ಯಾರಂಟಿ ಇಚ್ಚಿ 16,000 ಸಾಮಾನಿಗೆ ತುಲೆ ವ್ಯಾರಂಟಿ ಇಚ್ಚಿ ಬೊಕ್ಕ 3 ತಿಂಗಳು ನಂಗೆ ವರ್ಕ್ಲ ಇಚ್ಚಿ ಯಾವ ಒಂಜಿ ಭಾರಿ ಪ್ರಾಬ್ಲಮ್ ಆತಂದ ದೇವಂಡ ಐತೆ ಈ ವರ್ಷ ಭಯಂಕರ ಪ್ರಾಬ್ಲಮ್ ದೇವಂಡ 2-3 ತಿಂಗಳು ಇತ್ತೆ ವರ್ಕ್ ನನ್ನ ಸದ್ಯಾಗಿ ಇಚ್ಚಿ 2 ತಿಂಗಳು ಆಲ್ಮೋಸ್ಟ್ ಇಚ್ಚಿ ದೇವಂಡ ಮುರಾಣಿ ಹೆಣ್ಮಗ ಲಾಸ್ಟ್ ವರ್ಕ್ ನಾನು ಒಪ್ಪುನು ನವಂಬರ್ 27 ಹಿಡಿದು ಬೊಕ್ಕ ವರ್ಕ್ ಸ್ಟಾರ್ಟ್ ಫೋಟೋಗ್ರಾಫರ್ನಾಗ ಲೈಫ್ ತೋಲೆ ಒಂಜಿ ಭಾರಿ ಬಂಗ ಅಂದೆ ನಮಕ್ ಆ ಸೀಸನ್ ಉಪ್ಪುನಾಗ ಮಾತ್ರ ವರ್ಕ್ ಈಜಿಂದ ನಮಕ್ ವರ್ಕ್ ಇಚ್ಚು ಐತಿ ರೇಟ್ ಬತ್ತನ ಚಿಲ್ಲರೆ ವರ್ಕ್ ದಾದಾನ್ಲ ಎತ್ತನ ನಮ್ಮ ವಯಸ್ಸು ನೋಡು ಅಂಚ ಯಾರನ್ಲ ಎತ್ತನ ಪಲ್ಲೆ ಶಾರ್ಟ್ ಫಿಲ್ಮ್ಸ್ ಆಲ್ಬಮ್ ಸಾಂಗ್ಸ್ ದಾದಾನ್ಲ ಶೂಟ್ ಮಲ್ಪೆರೆ ಎತ್ತನ ಖಂಡಿತವಾದ್ಲ ಮಲ್ತು ಕೊರಕ ಐಕೆ ತಕ್ಕ ಬಜೆಟ್ ಉಪ್ಪುಂಡು ಫ್ರೀದಲ್ಲತ್ತು ಐಕೆ ತಕ್ಕ ಬಜೆಟ್ ಉಂಡು ಐಕೆ ತಕ್ಕ ವರ್ಕ್ಲು ಉಂಡು ಅದಕ್ಕೆ ಕೊರಕ ಏರಿಯಾಲ ಇತ್ತು ನನ್ನ ಕಾಂಟ್ಯಾಕ್ಟ್ ಮಲ್ಪಲೆ ಏರಿಯಾಲ ಬೋರ್ಡ್ ఉందంಡ ಅಂಚ ಬೊಕ್ಕ ಬೇತದಾಲ ವಿಷಯ ಇಜ್ಜಿ ಆಲ್ಮೋಸ್ಟ್ ನಾನು ಅವೇ 2 ತಿಂಗಳು ವರ್ಕ್ ಇಜ್ಜಿ ಅವೇ ಒಂಜಿ ಮಂಡೆ ಚಾತನು ಒಂಚೂರು ಎಡಿಟಿಂಗ್ ವರ್ಕ್ ಉಂಡಾತಿ ಆಲ್ರೆಡಿ ಇತ್ತನ ವರ್ಕ್ ಅದು ಒಂಚೂರು ಎಡಿಟಿಂಗ್ ಪೆಂಡಿಂಗ್ ಉಂಡಾತಿ ಬೇತೆ ಮತ್ತು ವರ್ಕ್ ಬತ್ತದ ನಾನು ಐತೆ ಎಡಿಟ್ ನಾನು 2 ತಿಂಗಳು ನಮಕ್ ಲೋನ್ ಕಟ್ಟಾರೆ ಪೂರ ಯೂಟ್ಯೂಬ್ದಾಗಲ್ ಜೋರು ಕೊರಿಯರ್ನ ಒಂತಂತೆ ಸೇರಾದು ಅದಾಲ ಮಲ್ಪೋಲಿ ಆತಿ అయినాత వీడియోని షేర్ మల్పలే లైక్ మల్పలే కామెంట్స్ మల్పలే సబ్స్క్రైబ్ మల్పన్నక్లు ఫస్ట్ టైం తూపునక్లు అయినాత ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೇ ಪ್ಲೀಸ್ ಓಕೆ ಅಪ್ಪಗ ಈ ಲಾಗ್ ನಾನು ಈಡಗೇನು ಮಾಡ್ತದಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಆತನಟ ಟೇಕ್ ಕೇರ್ ಬೈ ಸಿ ಯು